ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತಿರಿ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಬಜಿಲ್ಲ ಉಸುಲಿ ನೆಕ್ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ಬಜಿಲ್, ದಪ್ಪ ಬಜಿಲ್, ದಾಸೆಮಿ ಒಂತೆ ಒಗ್ಗರ್ನೆಗ್, ಕಡಲೆಬೇಳೆ ಒಂಜಿ 2 ಸ್ಪೂನ್ ದಾತು, 1 ಸ್ಪೂನ್ ಉರ್ದು, 1 ನೀರುಳ್ಳಿ, ಬೊಕ್ಕ 2 ಟೊಮೆಟೊ, 2 ಕಾಯಿ ಮುಂಚಿ, ಬೊಕ್ಕ ಒಂತೆ ಬೆಲ್ಲ. ಇದು ಒಂಜಿ ಕಡಾಯಿ ದಿಕ್ಕ ಕೊಂತ ಎಣ್ಣೆ ಪಾಡ್ಗ. ಫಸ್ಟ್ಗೆ ದಾಸೆಮ್ ಪಾಡ್ಗ ಒಗ್ಗರ್ನೆಗ್, ಮತ್ತೆ ಕಡಲೆಬೇಳೆ ಪಾಡ್ಗ, ಮತ್ತೆ ಉರ್ದು ಪಾಡ್ಗ, ಒಂಚೂರು ಕರಿಬೇವು, ನೀರುಳ್ಳಿ ಪಾಡ್ಗ, ಕಾಯಿ ಮೆಣಸಿನ ಪಾಡ್ಗ, ಎಲ್ಲ ಸರಿ ಎಣ್ಣೆ ಫ್ರೈ ಆಗುದು. ಮತ್ತೆ ಟೊಮೆಟೊ ಎಲ್ಲ ಪಾಡ್ಗ, ಮತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ, ಮತ್ತೆ ಮಂಜಳ ಗುಳ್ಳ ಪಾಡ್ಗ, ಬೆಲ್ಲ ಪಾಡ್ದು ಸರಿ ಮಿಕ್ಸ್ ಮಾಡ್ತದ. ಮತ್ತೊಂದು ಬಜ್ಜಿಲು ನೆಕ್ ನೀರು ಪಾಡ್ಗ ನಮ್ಮ ಇಂಚ ಗಟ್ಟಿ ನಮ್ಮ ಲೊಂಬೋಡು ಚೂರು ಲೊಂಬುದು ಇಂಚ ಪುಂಟುದು ಪಾಡು. ಮತ್ತೆ ನಾವು ಸರಿ ಮಿಕ್ಸ್ ಮಾಡ್ಕೋಗ. ಒಂದು ರಪ್ಪ ಪಾಡ್ದು ಮಿಕ್ಸ್ ಮಾಡ್ಕೊಡು. ಇದನ್ನ ಒಂಜಿ ಮುದ್ದೆ ಹಾಕೋದು. ಒಂಚೂರು ಚಿಲ್ಲಿ ಫ್ಲೇಕ್ಸ್ ಪಾಡ್ಗ. ನಾಂಡು ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಪಾಡ್ಗ ಕಟ್ ಮಾಡ್ತದೆ. ಓಕೆ ಫ್ರೆಂಡ್ಸ್, ಇದು ರೆಡಿಯಾಗಿ ಬಜಿಲ್ಲ ಉಸುಲಿ ಮಸ್ತ್ ಟೇಸ್ಟ್ ಆದುಕೊಂಡು ಇನ್ನೊಂದು ದಪ್ಪ ಬಜಿ ಸ್ವಲ್ಪ ಬಜಿಲ್ಲ ಹಾಕೋದು. ಅದು ರಪರಪತ್ತು ನಮ್ಗೆ ಉಂಟದು ಪಾಡು ಮಸ್ತ್ ಟೇಸ್ಟಿ ಆಗುತ್ತೆ. ಬಜಿಲು ಕರಿ ಬರ್ತದೆ, ಬಜಿಲು ಉಸುಲಿ ಬರ್ತದೆ. ಓಕೆ ಫ್ರೆಂಡ್ಸ್, ಒಂದು ಟೇಸ್ಟ್ ಆಗಲಿಕ್ಕೆ ಟ್ರೈ ಮಾಡ್ತಲೇ. ಈ ರೆಸಿಪಿ ನಿಮಗೆ ಇಷ್ಟ ಆದ ಲೈಕ್ ಮಾಡ್ತಲೇ, ಶೇರ್ ಮಾಡ್ತಲೇ, ಕಮೆಂಟ್ ಮಾಡ್ತಲೇ, ಸಬ್ಸ್ಕ್ರೈಬ್ ಮಾಡ್ತಲೇ. ನನಗೆ ಎಡ್ಡೆ ರೆಸಿಪಿ ಜೊತೆ ಬರ್ತದೆ. ಬಾಯ್ ಫ್ರೆಂಡ್ಸ್.